Good morning everyone. ಯಾನಿತ್ತೆ ವಾಕಿಂಗ್ ಬತ್ತೆ ತೂನಗ ಫುಲ್ ಫಾಗ್ ಅಂಚ ನಿಕ್ಲೆಗ್ ಒಂಜಿ ತೋಜಗ ಪಂದ್ ಅಪ್ರೂಪಗ್ ಇಪ್ಪುನಪ್ಪ ಫಾಗ್ ಪೂರ ಮಸ್ತ್ ಬೈದ್ಂಡ್ ತೋಜಾವೆ ತೂಲೆ ತೂಲೆ ಉಂದೊಂಜಿ ಸೀನರಿ ಏಪಲ ಎನ್ನೊಂದು ಯಾನ್ ವಾಕಿಂಗ್ ಪೋನಗ ತೋಜಾವೊಡು ನಿಕಲೆಗ್ ಪಂದ್ ಬೊಕ ಗಡಿ ಬಿಡಿಡ್ ಮದತೆ ಪೋಪಿನಿ. ವಾಕಿಂಗ್ ಮಂತೊಂದು ಲೆಕಲಾಂಡ್ ನಿಕ್ಲೆ ಪೂರ ಎಡ್ಡೆ ಮಂತ್ ಫಾಗ್ ತೋಜೊಂದಿನ ಲೆಕಲಾಂಡ್ ಫುಲ್ ತೋಜಾವತ್ತೆ. ತೂಲೆ ಫುಲ್ ಫಾಗ್ ಮುರಣೆ ಇಂದಡ್ದ್ಲ ಜಾಸ್ತಿ ಇತ್ತಂಡ ಚೂರು ಕಮ್ಮಿ ಆತ ಫುಲ್ ಕವರ್ ಆತ. ತೂಲೆ ಏತ್ ಶೋಕುಂಡು. ನಮನ ಬಾಲೆದ ಬ್ರಷ್ ಮನ್ಪುನು ಓಲು ಪಂದ್ ತೂಲೆ ಪೂರ ಜೋಕುಲ್ಲ ಬಾತ್ರೂಮ್ ಡ್ ಪೂರ ಬ್ರಷ್ ಮಂತುನ ನಮನ ಬಾಲೆದ ಒಂಜಿ ಸ್ಪೆಷಲ್ ಎನ್ನ ಫೇವರೇಟ್ ಪ್ಲೇಸ್ ಉಂದು ಐಲ ಅವ್ಲ ಬಾರಿ ಫ್ರೆಂಡ್ಸ್. ದಾದೋ ಸ್ನೇಕ್ ಬಂದ್ಬಿಟ್ಟು. ಸ್ನೇಕ್ ಹೋ ಹೋ ಒಂದು ಟಾಮಿನ ಇಲ್ಲ ಆತ ಟಾಮಿನ ಇಲ್ಲ ಆತ ಒಂದು ಇರ್ದೆ ಕುಚ್ಚಿದ್ದೀನಿ ಹಾಂ ಹ್ಞೂ ಬಂದ್ಬಿಟ್ಟು. ನಂಪಿ ಜೋಕ್ಲೆಗ್ ಎಲ್ಯ ಟ್ರೈನಿಂಗ್ ಕೊರ್ರೆ ಶುರು ಮನ್ಪೊಡು ಮಲ್ಲ ಬೊಕ ಬಂಗೂಜ ಮಿತ್ತ್ ಟ್ರೈನಿಂಗ್ ಕೊರೊಂದುಲ್ಲೆ ದಾರದ ಡಿಪಾರ್ಟ್ಮೆಂಟ್ ಪೂರ ಪಿರದ್ ಕೊರ್ಪೆರ್ ಬಾರಿ ಉಮೇದ್ಡ್ ಉಲ್ಲೆರ್ ಮಲ್ಲ ಬೊಕ ಇಂಚಿನ ತೂವೊಡು ನನ. ದಾದ ಮನ್ಪುನಪ್ಪು ಬೇಲೆ ಮನ್ಪುನ ದಾದಾಂಡ ಬೇಲೆ ಕೊಂಡ ಚೂರು ಮನಿಪಂದೆ ಕುಲ್ಲುವೆ ಇಜ್ಜಾಂಡ ಇಡೀ ಇಲ್ಲಾನೆ ಅಡಿ ಮೇಲ್ ಮಂತ್ ಕೊರ್ಪೆ ಅಂಚ ಕಿಚನ್ ಬತ್ತೆ ಚೂರುಂದು ಮನ್ಪುಲ ಬೇಲೆ ಪಂಡೆ ಅಂಚೈತೆ ಬಟಾಣಿ ಉಚ್ಚೊಂದು ಉಲ್ಲೆರ್ ಚೂರು ಪೊರ್ತಾತೆ ಬೊಕ ಲಕ್ಕೊಂದು ಬಲ್ಪುವೆರ್. ಹಾಯ್ ಎಂಚ ಮಾತೆರ್ಲ welcome to my channel. ಯಾನಿನಿ ಓಡ್ ದೋಸೆ ಓಡಡ್ಡಿ ಬೊಕೊಂಜಿ ದಾದನ ಪುದರುಂಡು ಅವು ಮಂತೊಂದುಲ್ಲೆ ದೇಗ್ ಮಂತೊಂದುಲ್ಲೆ ಪಂಡ ಆಕ್ಚುಲಿ ಕಾಂಡೆ ಮನ್ಪುಗ ಅಂದ್ ಪೂರ ಅರಿ ಪಾಡ್ದಿದ್ದಿತ್ತೆ. ಕೋಡೆ ರಾತ್ರಿ ಜೋರು ಬರ್ಸ ನಮ್ಮನೆ ಇಲ್ಲಾಡು ಕರೆಂಟ್ ಪೋಂಡು ಇನ್ವರ್ಟರ್ಡ್ ಆಪುಜಿ ಕಡೆರ ಅಂಚಾದ ಮೂಲೆ ವರಿಂಡ್ ಇತ್ತೆ ಬಯ್ಯಾಗ ಮಂದಿಂಡ ಕಾಂಡೆಗ್ ಆಪುಂಡು ಪಂದ್ ಇತ್ತೆ ಮನ್ಪುಗ ಅನ್ಪಿದಾಡಿ ದೆಕ್ ಪಂಡ ರಡ್ಡ್ ಲೋಟೆ ಅರಿ ನೈಟ್ ಪಾಡ್ದು ನೆನೆ ದೀವೊಡು ಇತ್ತೆ ಏನ್ ದೆಕ್ಕ್ ಒಂಜಿ ಮಿಕ್ಸಿ ಮನ್ಪುಗ ಪಂದ್ ಉಂದು ಪಾಡ್ದು ನೆನ್ ಪಾಡ್ಲೆ ಒಂಜಿ ರಡ್ಡ್ ಮನ್ಪುಗ ಪಂದ್ ಮೀನ್ದ ಕೈಪು ಮಂತಿತ್ತೆ ಮಧ್ಯಾಹ್ನ ಎಡ್ಡೆ ಆದಿತ್ತಂಡು ಐಕ್ ಎಡ್ಡೆ ಆಪುಂಡು ಕೋಳಿದಂತೂ ಮಸ್ತ್ ಎಡ್ಡೆ ಕಾಂಬಿನೇಷನ್ ಮೀನ್ದಲ ಮಲ್ಲೆ ಟೇಸ್ಟಿ ಆಪುಂಡು ಇಂದಕ್ಕೆ ಚೂರು ಬಜಿಲ್ ಪಾಡೋಡು ಒಂದು ಕಪ್ಪದಾದ ಒನ್ ಕಪ್ಪು ಬಜಿಲ್ದು ತಂದೆ ಎಲ್ಲ ಪಾಡ್ಲೆ ಬೊಕ್ಕೊಂಚೂರು ಕಲ್ಲುಪ್ಪು ಟೇಸ್ಟ್ಗೆ ಬೋಡ ಆತ ಪಾಡ್ ಪಾಡ್ದು ಚೂರು ನೀರು ಪಾಡ್ದು ದೋಸೆ ಹಿಡ್ದು ನೀರು ದೋಸೆ ಹಿಡ್ದು ಗಟ್ಟಿ ಕಡೆಯೋಡು ಬೊಕ್ಕದಾದ ಪಾಡ್ರೆ ಇಜ್ಜಿ ಕೆಲವರೆಂದಕ್ಕೆ ತಾರಾಯಿ ನುಪ್ಪು ಪೂರ ಪಾಡ್ವೆರೆ ಯಾನ್ದಾದ ಪಾಡುಜಿ ಬಜಿಲ್ಲ ಉಂದುಲ ಯಾವುಂಡು ಪಾಡ್ದು ಗ್ರೈಂಡ್ ಮಾಡ್ಕೊಡು ಇಂಚ ಕಡೋಡು ಮಿಕ್ಸಿಡ್ ಒಂಚೂರು ದಪ್ಪನೆ ಇಪ್ಪೊಡು ನೀರು ದೋಸೆದ ಅದು ಒಂದು ಮನ್ಪೆರೆ ಇಜ್ಜಿ ಇತ್ತೆ ದಪ್ಪ ಎಡ್ಡೆ ಎಡ್ಡೆ ಆಪುಂಡು ಟೇಸ್ಟಿ ಟೇಸ್ಟಿ ಬೊಕೊಂಜಿ ಓಡ್ಬೋಡು ತುಲೆ ಒಂದೊಂಜಿ 5 ವರ್ಷ ಆಂಡ ಅಂದಿನ ಎಡ್ಡೆಡ್ ಉಂಡು ಗ್ಯಾಸ್ ಎಂಚ ಮನ್ಪುನು ಉಂದು ಯಾನ್ ತೋಜಾವೆ ನಿಕ್ಲೆಗ್ ಈಸಿ ಮೆಥಡ್ ನಿಕ್ಲು ಟ್ರೈ ಮಲ್ಪೊಲಿ ಕಾಂಡೆ ತಿಂಡಿಗ್ ಪೂರ ಎಡ್ಡೆ ಆಪುಂಡು ಇಂಚ ಕಡೋಡು ಮಿಕ್ಸಿಡ್ ಒಂಚೂರು ದಪ್ಪನೆ ಇಪ್ಪೊಡು ನೀರು ದೋಸೆದ ಅದು ಒಂದು ಮನ್ಪೆರೆ ಇಜ್ಜಿ ಇತ್ತೆ ದಪ್ಪ ಎಡ್ಡೆ ಎಡ್ಡೆ ಆಪುಂಡು ಟೇಸ್ಟಿ ಟೇಸ್ಟಿ ಬೊಕೊಂಜಿ ಓಡ್ಬೋಡು ತುಲೆ ಒಂದೊಂಜಿ 5 ವರ್ಷ ಆಂಡ ಅಂದಿನ ಎಡ್ಡೆಡ್ ಉಂಡು ಗ್ಯಾಸ್ ಎಂಚ ಮನ್ಪುನು ಉಂದು ಯಾನ್ ತೋಜಾವೆ ನಿಕ್ಲೆಗ್ ಈಸಿ ಮೆಥಡ್ ನಿಕ್ಲು ಟ್ರೈ ಮಲ್ಪೊಲಿ ಕಾಂಡೆ ತಿಂಡಿಗ್ ಪೂರ ಎಡ್ಡೆ ಆಪುಂಡು ತುಲೆ ದಪ್ಪಡ್ಬೋಡು ಒಂದು ಇತ್ತೆ ರೆಡಿ ಆಂಡ್ ಚೂರು ಬೊಕ್ಕ ಮನ್ಪುಗ ಐತ ಮಧ್ಯಾಹ್ನ ಒಂಜಿ ಬೇಲೆ ಎಂಕ್ ಒಂದು ಒಂದು ಕೆನೆ ಒಂದು ಉಂದು ಮನ್ಪೆರೆ ಬಟರ್ ಮನ್ಪೆರೆ ತುಪ್ಪ ಮನ್ಪೆರೆ ಮೀನ್ ಮನ್ಪೆರೆ ಒಂದು ಒಂಜರೆ ಲೀಟರ್ ಎಂಕ್ಲು ಪೇರ್ದು ತೊನು ಒಂಜಿ ವಾರಡಿಯನ್ನು ಕಲೆಕ್ಟ್ ಮಂತಿನ ಒಂದು ಆ್ಯಕ್ಚುಲಿ ಕೆನೆ ಎಂಕ್ಲು ಕೊದಿಪಾವತ್ತೆ ಕೊದಿಪಾಯಿ ಕೂಡಲೇ ಕೆನೆ ಬರ್ಪುಂಡು ಐಟ್ ಕೆನೆ ಬತ್ತಿನೇನು ಸ್ಟೋರ್ ಮಂತ್ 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 ದೀಲ ಫ್ರಿಜ್ಡ್ ಬೊಕ್ಕ ಲಾಸ್ಟಾಗ ಫುಲ್ ಆಯ್ನಾಕ ಬೊಕ್ಕ ಒಂಚೂರು ಪೆರ್ಪು ಪಾಡ್ದು ಒನ್ ಡೇ ಫುಲ್ ದಿಂಡ ನೆಕ್ಸ್ಟ್ ಡೇ ಅನಾಗ ಬಟರ್ ಮನ್ಪೆರ ರೆಡಿ ಆದಿಪ್ಪುಂಡು ಬೊಕ್ಕ ಐನ್ಕೊನೋದು ಫ್ರಿಜ್ ಹಿಡ್ದಿಲ್ಲ ಕಾಂಡೆ ಬೊಕ್ಕ ಬಯ್ಯಾನಾಗ ಇತ್ತೆ ದೆತ್ತಯಾನ ನೆನಿತ್ತೆ ಒಂಚೂರು ಮನ್ಪುಯಾನ ಎಂಚ ಮನ್ಪುನು ತೋಜಾವೆ ಒಂದು ಇತ್ತುಂಡತೆ ಒಂಜಿ ಮಿಕ್ಸಿಗೆ ಪಾಡ್ಲೆ ಒಂಚೂರು ಕೋಲ್ಡ್ ಇತ್ತು ನೆಡ್ಡೆ ಆಪುಂಡು ಫ್ರಿಜ್ ಹಿಡ್ದಿತ್ತದ ಪಾಡ್ಲೆ ಒಂದು ಅದೇಪೋ ತುಪ್ಪಿ. ತುಪ್ಪಿಯ. ಹಾ, ತುಪ್ಪಿ ಫಿಶ್ ಎಲ್ಲ ಮಂಬರ. ಹೌದಾ, ಫಿಶ್ ಮನ್ಪೆರ ಆಪುಂಡು ನೆಟ್? ಹಾ. ಭಯಂಕರ ಮಾರೆ, ಇದಕ್ಕೆ ಗೊತ್ತಿಚ್ಚ ಓಲ ಇಜ್ಜಿ ಅದಕ್ಕೆ ಪ್ರಸಂಗ. ಅವ ಅಪ್ಪಾಜಿ ಗಟ್ಟಿ ಆತನ ಶಾರ್ಟ್. ಒಂದು ಮಮ್ಮ ಫ್ರಿಜ್ ಹಿಡ್ದಿದ್ದಿತ್ತು ತಂಜೆ ಗಟ್ಟಿ ಆತ. ನಾನು ಟೇಸ್ಟ್ ಇದ್ದು. ತುಲೆ ಒಂಜರೆ ಲೀಟರ್ ಪೇರಡ್ ಒಂಜಿ ವಾರ ಕೆನೆ ಸ್ಟೋರ್ ಮಂದಿತ್ತೈತೆ. ಐಟ್ ಈತ್ ಬಟರ್ ತಿಕ್ಕೊಂಡು ತುಲೆ ಮಸ್ತ್ ತಿಕ್ಕೊಂಡು ನಿಕ್ಲೆಲ್ಲ ಟ್ರೈ ಮನ್ಪಿ. ಇಂಕ್ಲ ಸ್ಟಾರ್ಟಿಂಗ್ ಗೊತ್ತಿಜ್ಜಾಂಡ್ ಇಂಚ ಮನ್ಪೊಡು ಬಂದು ಇತ್ತೆ ಗೊತ್ತಾಂಡ್. ಇನ್ನೂ ಸಿಂಪಲ್ ಉಂಡು ದಾದ ಉಂಡು ಐಟ್ ಮನ್ಪೆರೆ ಕರ್ಡ್ ಅಂಚ ಇಂಚ ಬಟರ್ ದೆಪ್ಪುನು ಈಸಿಯಿಂದ ಒಂಚೂರು ಚೇಂಜ್ ಆಂಡ ಬರ್ಪುಜು ಬಟರ್ ದೆಪ್ಪೆರ. ನಿಕಲ್ಲ ಯಾನ್ ಪನ್ನ ಮೆಥಡ್ ಯೂಸ್ ಮನ್ಪಿ. ಇತ್ತೆ ಸಿಮ್ಮಡೆ ಪೋಡು ಹೈಟ್ ದಿಂಡ ಆಪುಜಿ ಸಿಮ್ಮಡೆ ದೀಲೆ. ಯಾನ್ ತುಪ್ಪ ಎಂಚ ಮನ್ಪುನ್ ಪಂದ್ ಒಂಜಿ ಬ್ಲಾಗ್ ಮಂದಿತ್ತೆ. ಪಿರಗಾಂಡ ಗೊತ್ತಿಜ್ಜಾಂಡ ಚೆಕ್ ಮನ್ಪಿ. ಯಾನ್ ಮನ್ಪುನ ಲೈಕ್ ಒಂಚೂರು ಮೆಂತೆ ಪಾಡು, ಸ್ಮೆಲ್ ಬರ್ಪುಂಡು ಎಡ್ಡೆ. ಮೆಂತೆ ಚೂರು ಬೊಕ್ಕ ಕರಿ ಲೀವ್ಸ್ ಪಾಡ್ವೆ. ಕರಿ ಲೀವ್ಸ್ ಒಂಚೂರು ಪಾಡೋಡು. ನಮ್ಮನೆಲ್ಲ ಫ್ರೆಶ್ ಆದ ಉಂಡು. ಕರಿ ಲೀವ್ಸ್ ಪಾಡ್ದು ಅತ್ತ ಇಂದೆನ್ ಗ್ಯಾಸ್ ಮಿತ್ತಿಲೆ ಓಡು. ಪಂಡ ನಂಗು ನೊಂದಿ ಉಪ್ಪಾಕೊಡು ಉಪ್ಪಾಕ್ ಉಪ್ಪ. ದಾದಾ ಕಡುಪು. ಸೊಪ್ಪು ಸೊಪ್ಪಾರ ಬೊಕ ಬೊಕ ಪೋನು. ಬೊಕ್ಕ ಬಾಬು ಪೂರ ಗೊತ್ತುಂಡು. ಏನಾಂಡ ಒಂಜಿ ಎಡ್ಡೆ ಪೊಣ್ಣು ಇತ್ತಡ ಪಲ್ಲೆ. ನಮ್ಮನ ಬಾಬು ಪೂರ ಗೊತ್ತುಂಡು. ದೋಸೆ ಮಂಪೇರು, ಬೊಕ್ಕ ಮಮ್ಮಗ ತರಕಾರಿ ಕಟ್ ಮಂತ್ ಕೊಪ್ಪೇರು, ಪೂರ ಹೆಲ್ಪ್ ಮನ್ಪೇರು ಅವ್ರು. ಮತ್ತೆ ಇಪ್ಪು. ದೋಸೆ ಮಂಪೆ. ಹಾ, ದೋಸೆ ಮನ್ಪೇರು. ಬೊಕ್ಕ ದಾದ ಮನ್ಪೇರಪ್ಪ? ತುಲೆ ತುಲೆ ತುಲೆ. ದಾದಾ ದಾದಾ ಓಕೆನಾ? ಅಂದ ಅಯ್ಯಯ್ಯ, ಇರಗಡ್ಡ ಜಾಗ ತಿಕ್ಕದುಂಡತ ಕುಲ್ಲರ. ಇದು ಮಂಕಿ ಅದಿತ್ತಾರ ಅಂದ. ಒಂದು ತುಪ್ಪ ಮನ್ಪುನಾಗ ನೆಕ್ ಕೈಲ ಸ್ಪೂನ್ ದಾಲ ಪಾಡೊಡ್ಚೆ. ಒಂಚೂರು ಅಂಚನೆ ಮೆಲ್ಟ್ ಆವಡು. ಸಿಮ್ಮಡೆ ಪಾಡ ಆಯ್ತು. ಲೈಕ್ ಒಂಚೂರು ಓಡ್ ದೋಸೆ ಮನ್ಪುಗ, ಟೇಸ್ಟಿ ಅಪ್ಪು. ಬಾಬುಗೆ ಎತ್ ಕೊಡು. ಒಂಜಿ ಅವ ಈಗ ಒಂಜಿ ಇರಿಗೆ. ಓ ಕಲರ್, ಓ ಕಲರ್. ಹ್ಮ್ ಹಾವ ಒಂಜಿ ಕಲರ್ ಕೊರ್ಕೈರಿ. Baby colour. Baby ಕಲರಾ? What is your name ಪಲ್ಲೆ? ದೋಸೆ. ನುಬ್ಬುದು ದೋಸೆನಾ? ದೋಸೆ ಬಾಬು. What is your name ಪಲ್ಲೆ? ದೋಸೆ ಬಾಬು. ಬಾರಿ ಜೋರದಾರೆ. ಕೊಂಡತ ಒಂಚೂರು ಎಲ್ಲೆಲ್ಲಿ ಮಂತ್ ಪಾಡ್ಲೆ. ಮಲ್ಲ ಪಾಡ್ರ ಪೋಡ್ಚೆ, ಶೋಕಪ್ಪ ಎಲ್ಲೆಲ್ಲಿ ಅಂಡ. ಚುಕ್ಕಿ ಶೋಕ ಬೂರುಂಡು. ಫುಲ್ ಚುಕ್ಕಿ ಬತ್ತಿ ಬೊಕ್ಕ ಇಂಚ ಮುಚ್ಚದಿಯೋಡು ಚೂರು ಕೊಡ್ತು ಬೇಯ್ಕೊಂಡು. ಫುಲ್ ಶೋಕಡು ಚುಕ್ಕಿ ಕುರ್ದುಂಡು ತೋಜವಾನಿತ್ತೆ. ಇಂಚ ದೆಪ್ಪುನು ತೂಲೆ. ತುಲೆ ಏತ್ ಈಸಿಲಿ ಏತ್ ಚುಕ್ಕಿ ಚುಕ್ಕಿ ಬೂರ್ದುಂಡು ತುಲೆಗೆ. ಮಸ್ತ್ ಅಡ್ಡಾಪುಂಡು. ನಿಕಲ್ಲ ಟ್ರೈ ಮಲ್ಪಿಂದ್ವೆ ಮೆಥಡ್ ದೀಪೆತ್ತೆ ಪಿಂಕ್ ಅನ್ನದೆ ಬೆಚ್ಚ. ಅಪ್ಪು ಓಡಿಗೆ ಇಪ್ಪತ್ತೊಂದು ಬಲ್ಪುನ ಕೊರ್ಪಿತ್ತೆ ರಡ್ಡ. ಓಯ್ ಅಣ್ಣ ಆಯ್. ದೋಸೆ ಇರ ಮನ್ಪಿ ಬುಕ್ಕ ಲಾಸ್ಟ್ ಗೆ ಮನ್ಪು. ಎಡ್ಡೆ ಹಾಕೊಂಡು ನಿಕಲ್ಲ ಟ್ರೈ ಮನ್ಪಿ. ಕೋರಿಗಂತೂ ಎಡ್ಡೆ ಕಾಂಬಿನೇಷನ್ ಫುಲ್. ಮೀನಾಗ್ಲ ಮಲ್ಲೆಜ್ಜಿ ಎಡ್ಡೆ ಹಾಕೊಂಡು, ಪೇರಿಗೆ ಎಡ್ಡೆ ಹಾಕೊಂಡು. ತಾರೆದ ಪೇರು ದೆತ್ತದ ಬೆಲ್ಲ ಪಾಡ್ನ ಮಸ್ತ್ ಟೇಸ್ಟಿ ಹಾಕೊಂಡು. ಇಜ್ಜಾಂಡ ತುಪ್ಪ ಸಕ್ಕರೆ ಎಲ್ಲ ಮಿಕ್ಸ್ ಇನ್ನು ಮಂತಿದ ಲಾಸ್ಟ್ ಬೀಪುಂಡತೆ ದೆಪ್ಪೆರ ಆನಾಗ ತುಪ್ಪ ಎಲ್ಲ ಸಕ್ಕರೆ ಎಲ್ಲ ಪಾಡ್ನ ಮಸ್ತ್ ಟೇಸ್ಟಿ ಹಾಕೊಂಡು. ಜೋಕ್ಲೆ ಪೂರ ಮಸ್ತ್ ಎಡ್ಡೆ ಹಾಕೊಂಡು. ಒಂದ್ಸಲ ಮಂತ್ ಟ್ರೈ ಮಂತ್ ಕೊರೋಲಿ. ಇನ್ನು ತುಪ್ಪಲ ಆಲ್ಮೋಸ್ಟ್ ಕೊದ್ದಿಯೊಂದುಂಡು, ಫುಲ್ ಮೆಲ್ಟ್ ಆತುಂಡು. ಒಂಚೂರು ಸ್ಪೂನ್ ಪಾಡೋಣ. ರಡ್ ರಡ್ ಬೇಲೆ ಒಟ್ಟೊಟ್ಟಿಗೆ ಮತ್ತೆ ನೋಡಿದೆ. ಇನ್ನೊಂದಿತ್ತೆ ಉದಾಸೀನ ಪತ್ತದಿತ್ತೆ. ಊರಿಗೆ ಹೋದಿತ್ತೆ ಒಂಜಿ ವಾರ ಇಜ್ಜಾಂಡ್. ದಾದ ಮನ್ಪೆರ ಮನಸ್ಸಿಜ್ಜಿ. ತಿರ್ಗಿನೇ ತಿರ್ಗಿನಿ. ನಾನು ಬ್ಲೌಸ್ ಪೂರ ಪಾಡ್ದೆ ಪಾಡ್ದತ್ತೆ ತೂಲೆ. ಶೋಕತನ ಗಮ್ಮತ್ ಮಂದಿತ್ತ ಇತ್ತೆ. ಇಲ್ಲಡಿ ಇರ್ಲ ಇಜ್ಜಂತ ಬೋರ್. ಒಂದು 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 ಒಂದು. ರೋಸ್ಟ್ ಆಂಡ ಮಸ್ತ್ ಎಡ್ಡೆ ಕ್ರಿಸ್ಪಿ ಆದಿಪ್ಪುಂಡು ಅಡಿಗಿಟ್. ಕೆಲವರಿಗೆ ಅಂಚ ಇಷ್ಟ ಇಜ್ಜಿ ಪಂಡ ಬೇಗ ದೆಪ್ಪಂಡ ಬೇಗ ದೆಪ್ಪಂಡ ಆತ್ಮಲ್ಲ ರೋಸ್ಟ್ ಆಪುಜಿ ಅದಕ್ಕೆ ಒಂಚೂರು ರೋಸ್ಟ್ ಆಯ್ನ ಎಡ್ಡೆ ಆಪುಂಡು ತುಲೆ ಈ ಚುಕ್ಕಿ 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 ಬೂರ್ದುಂಡು ಟೇಸ್ಟ್ ಆಪುಂಡು ಮಸ್ತ್. ಮೇರ್ ದಾದ ಅಟ್ಟಿಲ್ ಪೂರ ಲೆಫ್ಟ್ ಹ್ಯಾಂಡೆಡ್ ಮಂತೊಂದುಲ್ಲೆರ್ ಯಾನ್ ಒಂಚೂರು ಲೆಫ್ಟಿ ಯಾನ್ ಪಪ್ಪ ಅಮ್ಮ ಜನದ ಲೆಫ್ಟಿ ಸೊ ಯಾನ್ಲ ಲೆಫ್ಟಿ ಲೆಫ್ಟಿ ದಕ್ಲ ಅಡುಗೆ ಮಂತಿನ ಟೇಸ್ಟ್ ಆಪುಂಡು ಪನ್ಪೆರ್ ಎನ್ನ ಅಟ್ಟಿಲ್ ಮಲ್ಲ ಇಜ್ಜಿ ಟೇಸ್ಟ್ ಆಪುಂಡು ಎನ್ನ ಕಣನೆಗ್ ಮಸ್ತ್ ಇಷ್ಟ ಪನ್ಪೆರ್ ಎಡ್ಡೆ ಆಪುಂಡು ನಿನ್ನ ಅಟ್ಟಿಲ್ ಅಂಚ ಇಂಚ ಅಂದ್ ಮತ್ತು ನನಗೆ ದಾದ ಆತ್ ಮಲ್ಲ ಅಟ್ಟಿಲ್ ಮಂತೊಂದು ಇಜ್ಜಾಂಡ್ ಯಾನ್ ಕಲ್ತ್ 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 ಹಾಡ್ ಮಂತೊಂದುಲ್ಲೆತ್ತೆ. ತುಲೆ ಏತ್ ಶೋಕುಡು ಚುಕ್ಕಿ ಬುರ್ದುಂಡು ನಿಕುಲು ಟ್ರೈ ಮನ್ಪಿ ಗ್ಯಾಸ್ಡ್ ತುಪ್ಪಲ ಆತೆ ತುಲೆ ಏತ್ ಆತುಂಡು ಒಂಜರೆ ಲೀಟರ್ ಪೇರ್ಡ್ ಒಂಜಿ ವಾರದ ಮಸ್ತ್ ಆತುಂಡು ಮಸ್ತ್ ಆಪುಂಡು ಎಂಕ್ ಬಾಲೆಗ್ ಪೂರ ಬೋಡಾಪುಂಡು ಅಂಚಾದ್ ಯಾನ್ ಇಲ್ಲಡೆ ಮನ್ಪುವೆ ನಿಕುಲ್ಲ ಮನ್ಪಿ. ಆಂಡನ್ನ ಓಡ್ ದೋಸೆ ಮನ್ಪುಗಂತ ಇಜ್ಜಾಂಡ್ ಮೀನು ಸಾರು ತೂದು ಒಂಚೂರು ತಿನ್ಕ ಮನಸ್ಸಾಂಡ್ ಅಂಚ ಪಟ ಪಟ ಮಂತೆ ಎಲ್ಲನ ಸ್ಯಾಟರ್ಡೆ ಯಾನ್ ತಿನ್ಪುಜಿ ನಾನ್ ವೆಜ್ ಅಂಚಾದ್ ಇತ್ತೆಲ ಮಂತ್ ತಿನ್ಕ ಅಂದ್ ತುಲೆ ಆಂಡ್ ಒಂಜಿ ರಡ್ಡ್ ರಡ್ಡ್ ಮಂತೆ ತುಪ್ಪ ಇತ್ತೆ ಒಂಜಿ ಆಪುಂಡು ಒಂಚೂರು ಮಿಡ್ಲಡ್ ಮೂಲ ಗ್ಯಾಸ್ದ ಕೈತಲ್ ಇಪ್ಪುನಂಡ ಒಂಚೂರು ಹೈಟ್ ದಿಂಡಲ ಮಲ್ಲೆಜ್ಜಿ ಆ ಸ್ಪೂನ್ ಒಂಚೂರು ಪಾಡೊಡು ಓಲಾಂಡ ಕರೆಂಟ್ ಉಂಡ ಕೈಪೆ ಬರ್ಪುಂಡು ಬೊಕ್ಕ ದಾದೆಗ್ಲ ಯೂಸ್ ಆಪುಜಿ ಅಂಚಾದ್ ತೂಲ ಇಂಚ ಆಂಡ್ ಪಂದ್ ಶೋಕ್ ಆತುಂಡು ಮನ್ಪುಲೆ ನಿಕಲ್ಲ ಪೊಸ ಮೆಥಡ್ ಪೂರಕ್ಲ ಆರಿ ನುಪ್ಪು ತಾರಾಯಿ ಪೂರ ಪಾಡ್ವೆರ್ ಅತ ಬಜಿಲ್ ಸ್ಪೆಷಲ್ ಪಾಡ್ತುನಿ ಎಡ್ಡೆ ಆಪುಂಡು. ಯಾನ್ ಇತ್ತೆ ಎಂಚ ಆತುಂಡು ಪಂದ್ ಟೇಸ್ಟ್ ಮಂತ್ ಪನ್ಪೆ ನಿಕ್ಲೆಗ್ ಮಿಂದ ಸಾರುಗ್ ಚೂರು ಪಾಡೊಂದು ತಿನ್ಪೆ ಬೊಕ್ಕ ಪನ್ಪೆ ನಿಕ್ಲೆಗ್ ಎಡ್ಡೆ ಆದಿತ್ತುಂಡ ಮನ್ಪುಲೆ ಪಂದ್. ಎಡ್ಡೆ ಕಾಂಬಿನೇಷನ್ ಎಡ್ಡೆ ಆತುಂಡು ಮೀನ್ ಸಾರುಗ್ ಮಸ್ತ್ ಟೇಸ್ಟ್ ಆವೊಂದುಂಡು ಎನ್ನ ಮಗಕ್ ಪಂಡ್ದ್ ಮೀನ್ ಸಾರು ಖಾರ ಆಪುಂಡು ಶುಗರ್ ಪಾಡ್ಯೆ. ಟೇಸ್ಟ್ ಟ್ರೈ ಮನ್ಪುಲೆ.